Premier League. Comedy Premier League. Comedy Premier League. ವಾ ಬೇಲೆ ಅಂಡಲ ಅವ್ ಮಾರೆ ಈ ರಿಕ್ಷಾಡು ಬೆನ್ಪುನ ಬೇಲೆ ಎತ್ತು ಕಾಂಡೆ ಆಜು ಗಂಟೆ ಬತ್ತಂದ ರಾತ್ರಿ 10 ಗಂಟೆ ಮುಟ್ಟ ಉಂತೋಡು ದುಂಬು ಕೊರೋನಾ ದುಂಬು ಅಂದ ಒಂಜಿ 1.5 ಸಾವಿರ ರೂಪಾಯಿ ಬೇನಂತ ಇತ್ತ 350 ರೂಪಾಯಿ ಆಪುಜಿ ಯಾನೇ ಮುನ್ನರಕ ಬರೋದಿಲ್ಲ ಐತೊಟ್ಟು ಕುಲ ಒಲ್ತೊಲ್ತ ರಿಕ್ಷಾದಕ್ಕಲು ಎಂಗಲ್ನ ಸ್ಟ್ಯಾಂಡಿಗೆ ಬತ್ತ ಸಾಯಿಪು ದಾಯ ಮರ ಕಟ್ಟುವಿರ ಖಾಲಿ ರಿಕ್ಷಾದಕ್ಕಲು ಬತ್ತ ಎಡ್ಡ ಮಲ್ಲೆಜ್ಜಿ ಐತೊಟ್ಟು ಕೂಡ ಸಿಮೆಂಟ್ ಹಾಕೋಣ ಮೂಜಿ ಚಕ್ರದ ಟೆಂಪದಕ್ಕುಲ್ಲ ಬತ್ತದ ಎನ್ನ ಸ್ಟ್ಯಾಂಡ್ ಸಾಯ್ಪಿನಿ ಅಪ್ಪಣ್ಣ ಯಾಂದಾದ ಜನ ಕೋನೋಡ ಪುನಃ ಕೋನೋಡ ಅಲ್ಲ ರಿಕ್ಷಾ ಉಂಟದು ಓಡೆ ಮೊಕಲ್ನ ಅಮ್ಮಡೆ ಪೋತೇರಂದು ಗೊತ್ತಾಪಜಿ ಬರ್ಪುನ ಪೊರ್ಲುತ್ತಲೆ कामावर जायला उशीर झायला बघतोय रिक्षावाला ग वाट माझी बघतोय रिक्षावाला बघतोय रिक्षावाला ग वाट माझी बघतोय रिक्षावाला बघतोय रिक्षावाला ಕಾಟ್ ಮತ್ತು ನೆಲಕ್ಕೆ ಹಾಕ್ಯಾರಂಡು ಬಾಸೆಗಿಟ್ನಕುಲೆ ಜಾಲಿ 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 ಕರ್ಮನ ಕಾಣೇರ್ದಿ ಬಯ್ಯ ಮುಟ್ಟ ಉಂಟುన్న 10 ಪೈಸೆ ಬಾಡಿಗೆ ಆಪುಜಿ ಮರ ನಿಕಲಿಂಚ ಸಾವ್ದ ಜಾಲಿ ಅಂಬೆ ಆ ಟೆಂಪದ ಕಲೋಟು ಮಾತ ಸೇರೊಂದು ಒಂದು ಪೊಸತ್ತು ಬತ್ತಿನ ಈ ಸ್ಟ್ಯಾಂಡ್ಗೆ ಹೊಸತ ಬತ್ತಿ ನಾಡ ಈ ಸಮಯ ಒಂಜಿ ದಿನ ಅಲ್ಲ ಪಾತಿರ್ದಾರೆ ಎದುರ್ದ ಗಾಡಿ ಕುಲ್ದಿನಾರಿ ಇನ್ ಮುಟ್ಟ ಒಂಜಿ ಬಾತ್ ಪಾತಿರ್ದಾರೆ ಎಂಗಲ್ಡ ಅಂದ್ ಯಾನ್ ಎದುರ್ದ ಗಾಡಿ ಕುಲ್ದಿಲಾಕನೆ ಈ ಪಿರಾಡು ಏರ್ಲ ಎತ್ತಿರ್ನು ಟೊಕ್ಕ ತಿರ್ಗಾದ ಹೋಗು ಜನ ಏನ ಪುದರೇನೆ ನಿನ್ನ ಗೋಕುಲ್ ಗೋಕುಲ್ ಏತು ಜೋಕುಲ್ ಮರ್ನಾಟಿಗೆ ಮರ್ಲಿಗಟ್ಟೊಂದು ನಿನ್ನೆಂಜಂಬೆ ಪುದರ್ ಮಾಧವ ಮಾಧವ ಈ ನಾದುವ ಕಾಮಿಡಿ ಕುಸಾಲ್ ಕುಸಾಲ್ ಅನ್ಯರ್ನ ಪುದರೆಂಚ ವಾಮನೆ ಇದ್ರದನ ಸರಿ ಅಮ್ಮೆರ್ನ ಪುದರ್ ಎಂಚಂದಕ್ಕೆ ಎಂಡೆ ಕೂಡ ಗಿದ್ದಿರ್ನಾಗೆ ಕುಸಲಿ ಏಹೆ, ಎನ್ನ ಪುದರ್ ವಾಮನೆ ಎತ್ತಿ ಮಗ ಬೂಚು ಹೋಯ್ತಾ ಎನ್ನ ಹೋಯ್ತೆ ಎನ್ನ ಪುದರ್ ಭೂಷಣ್ ಅಂದು ಮಾತೆರ್ಲಲ್ಲೋ ಮೋಕೆಡು ಬೂಚು ಅಂದ್ಲೆ ಎಂಕವ್ ಎದ್ದೆ ಬುಜಿ ಏಹೆ ಪಿಂಜ ಬಕ ಭೂಷಣ್ ಬೂಚು ಅನ್ಪಿನ ಇತ್ತೆ ಭಾಸ್ಕರನ್ ಬಾಚು ಪನ್ಪುಜೇರ ಭಾಸ್ಕರನ್ ಬಾಚು ಅನ್ಪೇರು ಅಂದು ಭೂಷಣನ್ ಬೂಚು ಅನ್ಪೇರು ಕೂಚು ಕೊಟ್ರೆ ಜಾಗ್ರತೆ ಗೊತ್ತಾನತ್ತ ಆಯ್ತು ಬೋತಿನ ಮಾತ ಒಂದು ಅರೆ ಕೊಂಚ ರೂಮ್ ಪಂತಿನ ಆತನೆ ಬಾಡಿಗೆ ಬಾಡಿಗೆ ಇಲ್ಲಿ ಬಾಡಿಗೆ ಇಲ್ಲತ್ತ ಮಂಡ್ಯ ಚಾಲ್ ಪೋಚಿ ಯಾನಿ ಜನ ನಮ್ಮ ಖಾಲಿ ರಿಕ್ಷಾ ಮಾತ್ರ ಬೆನ್ಪುಣದು ಯಾಕಂದ್ರೆ ಅಲ್ಪ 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 ಕೆಲವು ಬಿಸ್ನೆಸ್ ಮಾತುಂಡು ಒಂಜಿ ಒಂಜಿ ಕಮ್ಮಿದ ಬಾಡಿಗೆ ನಮ್ಮ ರಿಕ್ಷಾ ಬೆನ್ ಯಾವ್ಜಿ ನಮ್ಮ ಒಂಜಿ ಒಂಜಿ ಬಿಸ್ನೆಸ್ ಮಾಡ್ಬೇಕನ ಬಿಸ್ನೆಸ್ ಓ ಒಂಜಿ ನಾಲ್ಕು ಜನ ಇತ್ತಂದೆ ಅವು ಅವು ಚೈನ್ ಸಿಸ್ಟಮ್ ಅವು ನಂಗೆ ಕಾವಂತಿ ಚೈನ್ ಸಿಸ್ಟಮ್ ಅತ್ತಿಯ ಒಂಜಿ ನಾಲ್ಕು ಜನ ಇತ್ತು ನಾನು ಬಯ್ಯ ಮುಟ್ಟ ಒಂಜಿ ನಾನು ಖರ್ಚಿದಾಗ ಅಸಾಪುನು ಅಂದ ಇತ್ತೆ ನಾಲ್ ಜನ ಇಜ್ಜಿರತ್ತ ನಾಲ್ ಜನ ಇಜ್ಜಿರತ್ತ ಅವು ఆయన ಬೊಕ್ಕೊಂಜಿ ರಿಕ್ಷಾದ ಲೆಪ್ಪುಗೆ ಓ ಓ ಬಿಸ್ನೆಸ್ ಲೂಡೋ ಗುಪ್ಗನ ಬಿಸ್ನೆಸ್ಗೆ ನಾನು ಸೈಡ್ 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 ನಿಕ್ಕಿತ ಬಾಡಿಗೆ ದಿಲ್ಲತ್ತ ಹೆಂಗ್ ಎಂಡ ಒಂಜಿ ಗುರ್ತದ ಮೇಡಮ್ ಅಲ್ಲಿ ಹೊರಗೆ ಫೋನ್ ಅಲ್ವೇ ಹಲೋ ಮೇಡಮ್ ಹಲೋ ಹಾ ಮೇಡಮ್ ಓಲಾರಿ ಇಲ್ಲಡ ಎಂಚಿನ ಸೆಕ್ಸಿ ವಾಯ್ಸಿಯ ಎಂಕಡ ಪಾತ್ರೆ ಭಾರಿ ಖುಷಿ ಆಗಿ ಅರೆಗ್ಲಂತೀನಿ ಯಾನ್ ಬಂಡ ಭಾರಿ ಮೋಕೆ ಹಲೋ ಮೇಡಮ್ ಓಲಾರಿ ಇಲ್ಲಡ ಅರೆ ಯಾನ್ ಬಂಡ ಭಾರಿ ಮೋಕೆ ಯಾನು ಒಂಜಿ ಪಾತೆರ ಬಣ್ಣಂದ ಯಾನು ದೀನತೆ ಪೂಜೆದಾರ ಹೆಚ್ಚಿನ ಅದು ಯಾನು ಒಂಜಿ ಕಾರ್ ದುಮ್ಮುದಿನೇನು ಅಲ್ತೊಕ ದೆಪ್ಪರೆ ಅಂದಂದೆ ಪೂಜೆರ ಎಂಗು ತೂಡು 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 ಅದು ಈ ಮೊಬೈಲ್ ಇಂಚೆ ತೂಪಿನಿ ವಾಯ್ಸ್ ಬಂಡ voice super voice loud speaker ಈಗಲೇ ನೋಡ ಹಲೋ ಮೇಡಮ್ ಓಲಾರಿ ಮೂಜಿ ಕಾಸ್ತಾಯ ಪಟ್ಟಿಂಗ ನಾಯ್ತ ಮಗ ಎಕ್ಕರ್ದಿಂಚಿ ಇಲ್ಲಾಡು ಪನೊಂದಲ್ಲ ಬೊಕ್ಕಲ ಕೆಬಿಗೇನದಿಲ್ಲ ಕಮನ್ಪ ಚಪ್ಪಂಡಗಿ ದೀಪೆ ಏತು ಮೋಕೆಯ ದೀನ ಪಜ್ಜೆನು ಪಿರದೆ ಪೂಜೆರು ಇಂಚನೆ ಕೆಲವುದಕ್ಕೂ ಲೌಡ್ ಸ್ಪೀಕರ್ ಇದು ನಾಚಿಕೆ ಇಡ್ತೀರಿ ಹಲೋ ಮೇಡಮ್ ಫ್ರೀ ಉಲ್ಲಾರಾ ಐಗ ಫ್ರೀ ಉಲ್ಲ ಬನ ಹಾ ಎಂಕುಲ್ ಬರೋಡ ಕತ್ತಗಾಡು ದೊಂಕುತ್ತೆ ಅಂಚತ್ತಿ ಒಂಜಿ ಪಾರ್ಟಿ ಉಂಡು ಪಾರ್ಟಿ ಆಟಿಯಾ ಎಂಕಿನಿ ಆವಂದಿಯಾ ಕೋಡೆದನೆ ಜಾಸ್ತಿ ಆತಂಡು ಪಾರ್ಟಿ ಬಂದು ನಿಂಗು ನತ್ತಿಯೇ ಬಕ ಈರ್ನ ಇಲ್ಲ ಖಾಲಿ ತಿಂದಾಂಡ ಅವು ಬಾಡಿಗೆ ಜನ ಓಡೊಂದು ಬಂದಿತ್ತಾರತ್ತ ಆ ಅವ್ನು ಇಲ್ಲ ಖಾಲಿಜ್ಜ ಅಂದ ಅಂದ ಮೂಲ ಒಂಜಿ ಪಾರ್ಟಿ ರೆಡಿ ಉಂಡು ಲೆತ್ತೊಂಬರೋಡ ಅಕ್ಲಿಗೆ ನಮ್ಮ ಕಂಡೀಷನ್ ಪೂರ ಬಂತತ ಕಂಡೀಷನ್ ಮಾತ ಬಂತ ನೀರ್ದಲ್ಲ ಟೆನ್ಷನ್ ಹೋಗ್ಬೋದು ಅಂದ ಅಂಚನೆ ಎಂಕ ಬೊಜ್ಜಗ ಬೋರೆಂಡು ಅಲ್ತಿರ್ದನಿಕ ನಡೆ ಬರ್ಪೆ ಏನ್ ಮಾರೆ ಫಸ್ಟಿಗೆ ಬೊಜ್ಜ ಆ ರೀತಿ ಇದಕ್ಕೆ ಬರ್ಪಣ ಅಂದಾಜು ಬಿಡ್ತೀರಿ ಬೊಜ್ಜು ಹೋಗ್ಬೋದು ಇದೆ ಕಂಡೀಷನ್ ಕಂಡ ಬಟ್ಟೆ ದಾದಾ ಕಂಡೀಷನ್ ದಾದಾ ಆರು ಮದ್ಮೆ ಒಂದಿನ ನಕ್ಲಿಗೆ ಬಾಡಿಗೆ ರೂಮ್ ಕೊಡ್ಬಿಟ್ಟಿರಿ ದೇವರೇ, ಇತ್ತೆ ಎಂಕಲ ಮದ್ಮೆ ಆತ್ ಜೊತೆ ಮಾರೆ ಎಂಕಲ ಮದ್ಮೆ ಆತ್ ಜೊತೆ ದಾದ ಅಲ್ಪುಣಿಯ ಇರೇಗ ಮತ್ ಮಾತ್ರ ಆತನು ಹೊರ ಕೊರ್ಪಾರ ಏನೇ? ಬೊಡಿದಿ ಮಾತ ಬಟ್ಟರೆ ಹಿಂಗೆ ಒಂದು ಸಾರ್ವಜನಿಕ ಅನ್ವೇಷಣೆ ತರ್ಪಣೆ ನಾ ಮಂಡ. ಇಂಚಿನಲ್ಲ ಮಲ್ಪಡ್ದು ಈ ಬಾಡಿಗೆ ಇಲ್ಲ ಹೊಡತ ಮಾರೆ. ಇದಕ್ಕೆ ಮದ್ಮೆ ಆತ್ ಜತ ಈ ಮ್ಯಾನ್ ದೀಪಾವಣಿ. ಎಂಜಿ ಮಾಲ್ ವಾತೇರ್ನಿಯ, ಎಂಜಿ ಮಾಲ್ ವಾತೇರ್ ದೀಪಾವಳಿ ಎಂಜಿನಿ ಯಾನಿಂಜ ಅವ್ವ ದೀಪಾವಳಿ ಮಂಡಗ ಮಂಡಗ ವಾತೇರ್. ಅಯ್ಯೋ, ವಾ ಮರಳು ಕಟ್ಟು ಎಂದು ಗೊತ್ತಾಗ್ತಿ ಮಾರೆ. ಸಾಯ್ತು ಮತ್ತೆ ಯಾನೆ ಕನ್ನಡ ಹಾಕ್ಬೇನೆ ನೀನು ಹಾಗೆ ಪುರಿಗಜ್ಜಿ ಕಿರುಬುದಿನಿ. ಸಮಾಧಾನ. ನಮ್ಮ ಓ ಇದಲ್ಲ ಟೆನ್ಷನ್ ಅಲ್ಲಿ ಬೊಜ್ಜಿ ಯಾನ ಟೆನ್ಷನ್ ಮಂತ ಒಂಜಿ ಒಂದೇ ಸ ಬಾಡ್ಬಾವೆ. ದಾದಾಲ್ ದಾದಾಲ್. ಬಾಡ್ಬಾವೆ. ಹಾ. ಈಗ 2000 ರೂಪಾಯಿ ಕೊಡು ದಿನ. 2000 ತಗೋ. ಕೊರ್ಜರಲ್ಲ ಮಲ್ಲೆಜ್ಜಿ ಕೊರ್ಪೆ ಅಂದ್ವ ನಾತಿ. ಕೊರ್ಪೆ ಕೊರ್ಪೆ. ఒక ಪರ್ ಫುಲ್ ಬಾಟ್ಲಿ ಕೊರು. ಫುಲ್ ಬಾಟ್ಲಿ. ಕೊರ್ಬತ್ತಾ? ಯಾನ್ ಕೊರ್ಪೆ. ಲೇ, ಎಂತು ಟೆಂಪೋಡ್ದಲ್ಲ ಬೇರೆ ಜತ ಒಂದು ಸಂಗತಿ ಇಂದು. ಒಂಜಿ ಬಾರಿ ಒಂಜಿ 2000 ರೂಪಾಯಿ ಕೊರ್ಪೆ ದಿನಕ್ಕೆ. 2000? ಹಾ, ಒಂಜಿ ಬಾಟ್ಲಿ. ಫುಲ್ಲು. ಫುಲ್ಲು. ಎಂಜ ಮಲ್ಪಲೆ. ದಾದ ಮನ್ಪುಡು? ಈ ಒಂಜಿ ಪೊನ್ನೆ ಸಾವಿರ. ಅವು ಮಾತ ಅವನ್ ಮಾರೆ. 2000 ಫುಲ್ ಬಾಟ್ಲಿ. ಕೊರ್ಬತ್ತಾ? ಹಾ. ಡನ್. ಹಾ, ಡನ್. ಹಾ, ಮಲ್ಪೆ ಮಲ್ಪೆ ಮಲ್ಪೆ. ಮಲ್ಪುಡು ಮಲ್ಪುಡು ಇಂಚಿನ ಈಗ ಡ್ರೆಸ್ ಪೂರ ಬರ್ಚಾ. ಡ್ರೆಸ್ ನಿಕುಲ್ದಾಲ ಮಂಡೆ ತಲುಪೊಚ್ಚಿ ಕೋಡೆ ಲಲಿತ ಕಲಾ ಆರ್ಸకు ಕೊರಿಯರ ಬಂದು ಎಂಕ ಬೇರೆ ನಮ್ಮ ನಾಟಕದ ಸಾಮಾನ್ಯ ಡ್ರೆಸ್ ಕೊಡ್ತಿದ್ದೆ ಅವು ಏನು ಎಲ್ಲ ಕೊರ್ಪೆ ಇನ್ನು ನಿಕಲ್ ಬಾಟ್ಲೆ. ಆ ಅರ್ಥ ಆಯ್ತಾ? ಬಾಂಗ್ರೆ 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 ಮೆಲ್ಲ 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 ಮೆಲ್ಲ. ದೆಪ್ತೆ ಬೇಗ ಕೈಪಾಡಿ ಕೈಪಾಡಿ ಮಂಡೆ ಬೊಕ್ಕ ಬರದು ಮಾರೆ. ಮಾರಿ ಅಚ್ಚಾತ್ತಿ ತಿರ್ಗಾ ತಿರ್ಗಾ. ಛೇ, ಇದು ಒಲ್ಪಲ್ಲ ಗೊತ್ತಾ? ಒಂಜಿ ದಾದನ ಒಂಜಿ ಕಮ್ಮಿ ತಿಳ್ಕೊಂಡು. ಸತ್ತಂತೆ. ಇದು ದಾದನ ಕಮ್ಮಿ ಉಂಟು, ದಾದನ ಕಮ್ಮಿ ಉಂಟು. ಏ, ದಾದ ಉಪ್ಪು. ದಾದನ ಕಮ್ಮಿ ಉಂಟು. ಅವು ಹತ್ತು ಮಾರೆ ಸಾಧ್ಯ ಮುಂಡಾಡಿ ಮುಂಡಾಡಿ ದಾದನ ಕಮ್ಮಿ ಉಂಟು. ಉಂಡಾರ ಕಮ್ಮಿ ಉಂಟಾ? ಓ, ಮಾರಿ. ಓಕೆ ಓಕೆ ಓಕೆ. ಜಾರ್ನ ಮೇ. ಅಯ್ಯೋ, ಮರ್ಯಾದೆ ಎಪ್ಪು, ಮರ್ಯಾದೆ ಎಪ್ಪು. ಸತ್ಯ ಸತ್ಯ. ಮರ್ಯಾದೆ ಎಪ್ಪು. ಬಾರಿ ಬಾರಿ. ಬಾಡ್ಸೋಗ್ತದೆ ಬಾಡ್ಸೋಗ್ತದೆ. ಇದೊಂದು ಅಡೆ ಊಟ ನಡ್ಕೊಂಬೋದು ಒಳಗೆ. ಪರ್ಫಾರ್ಮೆನ್ಸ್ ತೋಡ. ಓ ದೇವ್ರೇ ದೇವ್ರೇ, ಬೊಕ್ಕ ಬೊಕ್ಕ ದಿಕ್ಕ ಬೊಕ್ಕ ದಿಕ್ಕ. ಒಂಜೆಟ ಉಲ್ಲ ಮಾರ ಸಾಯ್ತು ಹೋತಿನಿ. ದಾದೆಯ ಪೊನ್ನಾಗ ಆಂಧ್ರವಾಯಿಯ. ಹರಿ ನಡಪ್ ಮಾರೆ. ಅಂಡ ಸಮಾಜದ ಕಂಬಳದ ಎರುಬೈಲ ಕಬಪಾತ ನಮ್ಮ ಐಡಿಯಾ ಕೂಡ. ಅವು ಎಡ್ಡೆ, ಅವು ಬೆಸ್ತಿ ಅವು ಬೆಸ್ತಿ. ಮೀದು ಬತ್ತಿನಿಂದ ಮೀದು ಬತ್ತಿನಿಂದ. ಈ ಪೊರ್ಲುದೊಂಜಿ ಪೊನ್ನಣ ಪೊರ್ಲ ಗಂಟದ ನಡಕೆ ಬರೋಡು. ಪೊರ್ಲ ಗಂಟೆದ ಅವಿಲ ನಡಕೆ. ಇಲ್ಲ ನಡಕ್ಕೆ. ಹಾ, ನಡು. ಮರದ ಹೊಂಗೆ ಮರ ಹೂ ಬಿಟ್ಟಿದೆ, ನಾಚಿಕೆ ನಮ್ಮ ಜೊತೆ ಠೂ ಬಿಟ್ಟಿದೆ, ಕಳ್ಳಾಟಕ್ಕೆ ಮಳ್ಳ ಮನಚಿ ಅಂದಿದೆ. ಅಯ್ಯೋ ಅಯ್ಯೋ ದಾಲ ಬಣ. 16 ಗಂಟೆ ರಾತ್ರಿಗೂ ಕುರ್ಪೆಲ್ ಬೂತ ಅಂಚಿಂಚಿ ಪೋಯ್ಲೆಕ. ಪೊಣ್ಣು ಮಾತ್ರ ಭಾರಿ ಸೋಕದ ಪೊಣ್ಣು ಆಂಡ ಕಾರನ್ನು ಮಾತ್ರ ಕಾರ್ ದಕ್ಕೊಡು ಇಂಚಿನ ಕಾರ್ಯ ಒಂಜಿ ಪೊಣ್ಣುಲ್ನ ಕಾರ್ ಅಂಚೋಪುಡ ನ್ಯಾಲೆ ಪರ್ಪಸ್. ಎಪ್ಪಡ. ಸೋಕುಡು ಸೋಕುಡು ಎನ್ನ ಬೋಡಿ ಸತ್ಯ ಮನ್ಪೆ ಬಾರಿ ಸೋಕುದ ಪೊಣ್ಣು ಅಲ್ಲ ಕಾರಣ ದೆಕ್ಕದ ನೀರ್ ಬರೋಡು. ದೆಪ್ಪಡ. ದಿಪ್ಪ ದಿಪ್ಪ ನಿಂಗೆ ನಿಂಗೆ ನಿಂಗೆ. ಹಿಂಗೆ. ನಿಂಗೆ ನಿಂಗೆ. ದಾದವು. ಕಪ್ಪ ಕಪ್ಪ. ನಿಂಗೆ. ನಿಂಗೆ. ಏ ಅವು ಮಾತು ಪಡ್ ಮಾರೆ ಲಿಪ್ಟಿಕ್ ಬಡ್ಚಾ ಲಿಪ್ಟಿಕ್ ಬಡ್ಚಾ. ಲಿಪ್ಟಿಕಾ ಲಿಪ್ಟಿಕ್ ಹೋಗ್ತೀಯಾ? ಹೌದಾ? ತಿನ್ಪಿಂದಾದ. ವಿಮಲ್ ವಿಮಲ್. ವಿಮಲ. ಲಿಪ್ಟಿಕ್ ನಲ್ಲು ಕೇಸರಿಯ ಪರಿಮಳ ಒಂದು ವಿಮಲ್ ಕಮ್ಮಣಿ ಅರ್ಪುಣ್. ವಾ. ವಿಮಲ್ ಕಮ್ಮಣಿ ಅರ್ಪುಣ್. ಅವು ಹಿಮಾಲಿ. ಈ ಎಪ್ಪಡ. ಮದ್ಮೆ ಆತಿನ ಗಂಡನಿ ಗಂಡನಿನ ಮಾಟೇನು ಬುಡಗಿ ಆಪಲ್ ನಕ್ಕೊಂಡು. ಗಂಡನಿನ ಮಟೇನ್ ಬಡಿದ್ ನಕ್ಕೊಡು ಮಾರ ಯಾನ್ ಆಯನ ಮಟೇನ್ ನಕ್ಕೊಡತ. ನಿಖಲಿಗಿತ್ತ ಎರಡು ಜನಕ್ಕೆ ಮದ್ಮೆ ಆಯ್ತಾ? ನಿಖಲು ಎರಡು ಜನಕ್ಕೆ ಮದ್ಮೆ ಆಗ್ಬೇಕ, ನಿಖಲು ಗಂಡನಿ ಬಡಿದಿಲು, ನಿಖಲು ಇನಿಯೇ ಡೈವರ್ಸ್ ಆಯ್ರೆ ಬಲ ಮಾರಾಯ. ತುಕ ನಿಕಲ್ ಎಂಕೊಂಜಿ ಪರ್ಫಾರ್ಮೆನ್ಸ್ ಬೋಡು ನಿಕಲ್ನ ಫಸ್ಟ್ ನೈಟ್ ತೋಡು. ಈ ಪಗೆಲ್ ಏರ್ಚಿನ ಫಸ್ಟ್ ನೈಟ್ ಮಾರೆ ಪಗೆಲ್. ಫಸ್ಟ್ ನೈಟ್ ಬರ್ಸಿ ನಿಕಲೊಂಜಿ ಕಂಡನಿ ಬುಡಿದಿಲ್ಲ ಉಪ್ಪುನೆ ನೆಂಕೊಂದು ತೋಡು ಒಂಜಿ ಅನುನ್ಯತೆ ಒಂಜಿ ಅಟಿಲ್ ಮಲ್ಪನೆತ್ತ ಬಗ್ಗೆ ದಾದನ ಒಂಜಿ ಪಾತಿರ್ಲಿ ದೇವನ ಪುಂಜೋಗ್ ಡೌಟ್ ಬರ್ರೆ. ದೇವೋ ಬಾಸೆ ಜನ ಬಲ್ದೇಡೆ. ಸಾದಿ. ಎಂಕ್ ಜೋರು ಬಡ ಒಂದುಂಡು ಪೋ ಬೆಜ ಬೆಜ ತಿನ್ನ ರೆಡಿ ಮಲ್ತಕನ. ಎಂಚ? ಬೆಜ ಬೆಜ ತಿನ್ನ ರೆಡಿ ಮಲ್ತಕನ. ಇರೆಗ್ ದಾನೆ ಆಪುಜಾ? ಯಾನ್ ಕಂಡಡಿಯ ಕಂಡಡಿಯ ಬಲ ಕಂತು ಪಾಡ್ನೆ ಯಾನ್ ಕಣಕ್ಪುರ ಕಂತು ಪಾಡು ಈ ಬೆಜ ಬೆಜ ಬೇಯ್ಪತ್ ಕೊರಡು. ಈರ್ ಬೇಯ್ ಪಂಡದಾನೆ ಕಣಕ್ ಪೊತ್ತುಜಿ ಪನ್ಪುಡ. ನಾ ಕಂಡನಿ ನಾ ಚಲ್ ಮಾಡ್ಬಂಜಿ ಗೊತ್ತಾನತ್ತ ಕೋಪವನ್ನ ಕೆಪ್ತಂಡೆ ದೀಪೆ. ದೆಪ್ಪೊಡ. ಕೊಚ್ಚಿ ಮಾರೆ ಕೊಚ್ಚಿ ಕರ್ಮ ಒಂಜಿ ಐಕೆ ಬಂದ್ಬಿಡು ನಮ್ಮ ರಿಕ್ಷಾ ತಕೊಂಡು ರಿಕ್ಷಾ ತಕೊಂಡೇ ಕೊಡು ಟೆಂಪೋಡ್ ಮಾತ ಕಂಡ್ರೆ ಬಲ್ಲಿ ಹಾಗೆ ಖಾಲಿ ಇಲ್ಲಿ ಇಲ್ಲ ಏನೇ ಮುಟ್ಟ ಮಾತ್ರ ಹೆಚ್ಚು ಕಟ್ಟೊಚ್ಚಿ ಮರ್ಲ. ಆಯ್ ಮರ್ಲೆಲಕ ಬಾತಿರ್ಲಿ. ಅಲ್ಲ ಮೇಡಮ್ ಬರೋಂದುಲ್ಲ ಮೇಡಮ್ ಬರೋಂದುಲ್ಲ. ಎಂಚ? ಮೇಡಮ್ ಬರೋಂದುಲ್ಲ. ಎಂಕ್ ಬೋಡಿ ಜಾಪುಣು ಮಾರ ಎಂಕ್ ಬೋಡಿ ಜಾಪುಣು. ಒಂಜಿ ಆಂಟಿ ಬನ್ನಾಗ ಮಾತಿರೆಗ್ಲ ಖುಷಿ ಆಗಿ ನಿಕ್ ಫೋಡಿಗೆ ಅಭಿನಯ. ಎಂಕ್ ಮೇನೀರ್ ಬರ್ಪುಣಿಯಾ ಮೇನೀರ್ ಬರ್ಪುಣಿಯಾ. ಮೇನೀರ್ ಬರ್ಪುಣ ನಿನ್ನ ಟೆಂಪೋಡ್ ಹೈಯೆಸ್ಟ್ ಲೋಡ್ ಬೋಬಿನ ಹೋಯ್ತಾ. ಸಿಮೆಂಟ್ the cement the ಗೋಣಿ ಮಾರ್ತದೀಲ ಮಾರ್ಲಿ ಒಂಜಿ ಬೆಟ್ಟಿಯಾರಂದು ಭಾಷೆ ಕಿತ್ನೆ. ಬಿಡಿ ಹಚ್ಕೋ ನನ್ನ ಬಾಡಿಯಲ್ಲಿ, ಬಿಡಿ ಹಚ್ಕೋ ಬಾರೋ ನನ್ನ ಬಾಡಿಯಲ್ಲಿ. ನಮಸ್ಕಾರ. ನಮಸ್ಕಾರ ಇತಿ ವಾರ್ತಾ ಪ್ರಸಾರ ಸುಂಟ. ಹೌದಯ್ಯ. ಬಗೆ ಇಂಜಿನ ಸೀದಾ ಬರ್ರೆ ಅಪ್ಪುಜಿ ನಮಸ್ಕಾರ. ಎನ್ನಲ ಒಂಜಿ ಇಂಟ್ರೊಡಕ್ಷನ್ ಪಡಂದು. ಆವಡ ಆವಡ. ಇತ್ತ ನಮ್ಮ ನವ ಜೋಡಿಲೇರು ರೂಮ್ದ. ಒಂದು ನವ ಜೋಡಿಲ. ಮಗ? ಒಂದು ಪರ ಗಾಡಿಲು. ಒಂಜಿ ರಿಕ್ಷಾ. ಒಂಜಿ ಟೆಂಪ. ಹೌದಯ್ಯ. ಅವು ರಿಕ್ಷಾದಲ್ಲ ಟೆಂಪದಲ್ಲ ಬಿಸ್ನೆಸ್ ಯಾಕ ಅಂದಾನಿ ಬೋಡಿದಿನ. ಅಂದ ಇತ್ತರಿ ನಾವು ಪೊನ್ನ. ಅವು ಪೊಣ್ಣಪ್ಪಿ ಅವು ಇರೇಗ ಪೊಣ್ಣೆ. ಗೊತ್ತಾಪ್ ಗೊತ್ತಾಪ್. ಪೊನ್ನೆತ ಆ ಬಾರಿ ಪೊರ್ಲಲ್ಲೋ. ಅಂದಿ. ಒಂತೆ ಬಾರ್ದಂಡು ಬಾರ್ದಂಡು. ಅತ್ತ ಈರ್ದಾನೆ ಬಾರಿ ಫ್ರೆಶ್. ಅಂಚತ್ತಿಯ ಬಾರಿ ಪೊರ್ಲಲ್ಲ ಅಂದು ಬತ್ತಾನು ನಾನು ಅವರ ದೃಷ್ಟಿ ದೆಪ್ಪೆ ಬಲ್ಲೆ ಮಗ. ಸೋಷಿಯಲ್ ಡಿಸ್ಟೆನ್ಸ್ ಪಾತೇರ ಬ್ರಿಡ್ಜ್. ಅಂಚ ಪಣಿಲಕ್ಕ ನಿಕಲ ಲವ್ ಎಂಚಾಯ್ನಿ. ಎಂಕಲ ರವ್ ಉಂಡತೆ ಒಂಜಿ ಭಾರಿ ಮಲ್ಲ ದುರಂತమైన ಪ್ರೇಮ ಕತೆ ಎಂಕಲ. ಹೌದಾನೆ. ಮೇಡಮ್ ಸಾಧಾರಣ ಕ್ರಿಸ್ತಪೂರ್ವ 250 ವರ್ಷ ದುಂಬು. ನಮ್ಮ ಬಾಜು. ಓ ಅವು ಸಿಮೆಂಟ್ ತಗೋನಿ ಕರ್ಮ. 250 ವರ್ಷಗೆ. ಹಾ ಇರೇಗ ಮಂಡ ಸಮಾಜ 250 ವರ್ಷ ಮಗ 250 ದಿನ. ಆ, ಮಮ್ಮಿ ಪಂಡಲ ಒಂಜಿ ವರ್ಷ ಕೈತಾಲಾಂಡ್. ಅಂದಪ್ಪ. ಬೊಕ ಬೇತೆ. ಬೊಕ ದಾಲೇಜ್ ಎಂಕಲ ಲವ್ ಅಲ್ಪ ಶುರುವಾಯಿನ ಬಣ್ಣ ಗುವೆಲ್ದ ಕಟ್ಟೆಡ್ ಶುರುವಾಯಿನ. ಗುವೆಲ್ದ ಕಟ್ಟೆಡ. ಗುವೆಲ್ದ ಕಟ್ಟೆ ಇಂಚ ಬಣ್ಣ ಯಾನು ಕೊಡಪನ ಪದೊಂದು ಗುವೆಲ್ದ ಕಟ್ಟೆದಡೆ ಪೋಪಿನಿ ಮಲ್ಲಂಚೆನೆ ಗುವೆಲ್ದ ಕಟ್ಟೆದಡೆ ಕೊಡಪನ ಪಟೊಂದು ಬರ್ಪಿನಿ ರಡ್ಜಲ್ನ ಕೊಡಪನನ್ನು ಗುವೆಲ್ದ ದಂಡೇಡ್ ದೀದಿ ಯಾನು ಮೊಲೆನ್ ತೂಫಿನಿ ಮೋಲು ಎನನ್ ತೂಫಿನಿ ಯಾನು ಮೊಲೆನ್ ತೂಫಿನಿ ಮಲ್ ಎನನ್ ತೂಫಿನಿ ಇಂಚನೆ ತೂಪಿನಿ ತೂಪಿನಿ ಮನಸ್ಸು ಒಂಜಾಯಿನಿ ಹೃದಯ ಒಂಜಾಯಿನಿ ಉಡಲು ಒಂಜಾಯಿನಿ ಗುವೆಲ್ದ ದಂಡೆಡಿತ್ತಿನ ಕೊಡಪನ ನಟ್ಟು ಗುವೆಲ್ ಬೂರ್ನಿ. ಅವೆಂಚ ಬೂರಿಣಿ. ಅಯ್ಯೋ ದೇವರೇ. ಅವು ಕಕ್ಕೆ ಬತ್ತು ಕೊಡಪಣದ ಮಿತ್ತು ಬೂ ಕುಲ್ಲಿನಿ ಕೊಡಪಣ ಗುವೆಲ್ಗೆ ಬೂರಿನಿ. ಅಂದ ಮೇಡಮ್ ಮೊಕ್ಕಲು ರಡ್ಡು ಜನ ಲೌಟ ಬೂರ್ನಿ ಕಟ್ಟೆಲ ಕೊಡಪನಲ ಗುವೆಲ್ಗು ಬೂರ್ನಿ. ಅಜಂಡ ಗುವೆಲ್ಡು ಸುಮಾರು ಕೊಡಪನಪ್ಪು. ಎಂಚಿನ ಬನ್ಪರ್ ಮೇಡಮ್ ಇಡೀ ಗುವೆಲ್ ನಿಲ್ಕ ತೂಲೆ ನೀರಿರ್ದು ಜಾಸ್ತಿ ಕೊಡಪನ. ಅಂದ. ಒಂಜಿ ತಿಂಗಳು ಅಜಿಪ್ಪ ಕೊಡಪನ. ಅವೆಂಚ ಅಜಿಪ. ಅವು ಒಂಜಿ ಆಯನ ಒಂಜಿ ಮೇನ. ಅತ್ತ ಜನತ ಮುಪ್ಪ ಮುಪ್ಪ ಅಜಿಪ. ಅಂದ ಅವು ಆಕಲ್ ರಡ್ಜ ಅಂತ ಲವ್ ವರ್ಷನಕಲ್ನ ಅಜಿಪ್ಪ. ಅಂಚಾತ. ಅಂದ ಅಂದ ಅಂದ. ಮೇಡಮ್ ಮೇಡಮ್ ಮೇಡಮ್. ಅದೇಯ. ಒಂದು ಕಾರತ್ತು ಕೈ ಪಂದ್ ಎನ್ನುಲೆ ಮೇಡಮ್. ಒಂದು ಕೈಯಯ್ಯ. ಕೈಯೇನಾ? ಇನ್ನಯ್ಯ ಬಾಜು ಮೋಲ್ದಾನೆ ಇಂಚ. ಅಲೆಗೆ ನರದವ್ರ ಬಲ್ಲಿ. ಮೇಡಮ್ ನಿಗಲೆ ಕೊಂಚ ರೂಮ್ ಕೊರ್ಪರ. ಎಂಚಾಲ ಒಂಜಿ ರೂಮ್ ಕೊರ್ಲೆ ಪ್ಲೀಸ್ ಪ್ಲೀಸ್. ಬಾಜು ಎಂಚ ಮಕ್ಕಳಿಗೆ ರೂಮ್ ಕೊರಲಿಯಾ? ಮಂಡೆ ಚಾಲ್ಪಜ್ಜಿ ಯಾನುಲ್ಲೆ ಈರಾಕ್ಲಿ ರೂಮ್ ಕೊರು ಯಾನುಲ್ಲೆ ಇರ್ದಲ್ಲ ಮಂಡೆ ವೆಚ್ಚ ಮಲ್ಪಜ್ಜಿ ಗೊತ್ತಾಂಡ. ನಿನ್ನ ಧೈರ್ಯ. ಏನದ ಮೇಡಮ್ ಬಾನುಡು ಚಂದ್ರೆ ಮೂಡೊಂದುಲ್ಲೆ ತೂಯರ ಆ ಚಂದ್ರನನ್ನು ಕೊರ್ಲಗಂಟದ ರೂಪ ಇಂಚ ತೋಜುನು ತೂಲೆ ಮೇಡಮ್. ಈತ ಬಯ್ಯಗ ಚಂದ್ರ ಹೋಲ್ತು ನಿನ್ನ ಅಮ್ಮನಯ್ಯ. ಚಂದ್ರೆ ಅಲೆ ಚಂದ್ರೆ ಅಡೆ ಪೋಯಿ ಓ ಮಾರಿ ಒಳಮೆ ಸೊಟ್ಟೆ. ಅಲೆ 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 ಮೇಡಮ್ ಅಲೆ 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 ಸಾಯಿಬಾಬಾ ಚಂದ್ರನ ಒಲೆ ಸಾಯಿಬಾಬಾ ತುಲೆ ಸಾಯಿಬಾಬಾ ಅಲೆ ಸಾಯಿಬಾಬಾ ಅಲೆ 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 ಕಿಸ್ತೆ ಕಿಸ್ತೆ ಅಲೆ ಕಿಸ್ತೆ ಅಲೆ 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 ಬೋಲು ಅಲೆ ಅಡ್ಕಿದೆ ಅಡ್ಕಿದೆ ಅಲೆ ಬೋಲು ಭೀಮೆ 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 ತೋ ಭೀಮೆ. ಸರಿ ತುಲೆ ಸರಿ ತುಲೆ ತುಲೆಗೆ ಅಲೆ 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 ಇಂಚಿ ತಿತ್ತು ಬತ್ತಿ ತಿತ್ತು ಬತ್ತಿ ಜಲ್ದಿ ತಿತ್ತು ಬತ್ತಿ ಜಲ್ದಿ ತಿತ್ತು ಬತ್ತಿ. ಮೇಡಮ್ ಮೇಡಮ್, ಕೃಷ್ಣನ್ ತುಲೆ, ಕೃಷ್ಣನ್ ತುಲೆ ಮೇಡಮ್. ಏರು ಕೃಷ್ಣಯ್ಯ? ಈರ್ನ ಅಮ್ಮೆ ಬೆಳ್ತಂಗಡದ ಕೃಷ್ಣ ಎತ್ತಿ, ದೇವೇರು ಕೃಷ್ಣ. ಎಂಕಿದಾಲ ದೋಜಿ? ಓಹೋ. ಅವು ಮಹಾನ್ ಪತಿವ್ರತೆ ಪುಣ್ಯೋನಕ್ಲೆ ಮಾತ್ರ ತೋಜಿನಿ. ಇಜಿ ಇಜಿ, ಎಂಕ್ ತೋಜುಂಡು, ಎಂಕ್ ತೋಜುಂಡು. ಎಂಕಲ ತೋಜಿನ್, ಎಂಕಲ ತೋಜಿನ್. ಈದಾನೆ ಪತಿರುತ್ತೆ ಪಂಜು. ಎಂಕ ತೋಜಿ, ಎಂಕ ತೋಜಿ. ಅಂಚಿ ಪೋಯ ಕಂಡನಿ ನಟಿ ಪೋಯ, ಕಂಡನಿ ನಟಿ ಪೋಯ. ದಯ ಬಾಜು, ಮೊಕಲೆಗ್ ಬೇ ಒಂದು ರೂಮ್ ಕೊರಲಿಯಾ? ನಾನೇ ಕೊರಂದೆ ಮೇಡಮ್, ಯಾನುಲ್ಲ ಬಂಡತ್ತ ಇರ್ದ ಅಕುಲು ಒಂಜಿ ದಿನಲ ಗಲಾಟೆ ಮಲ್ತುಪ್ಪಂದು. ಅಂದ? ಬಕ. ಆತ ಜಾಲಿಯಾ? ಆತ್ ಜಾಲಿ. ಆ, ನಿಕುಲ್ ಗಲಾಟೆ ಮಲ್ಪುನೇ ಇಜ್ಜಾ? ಗಲಾಟೆ ಮಲ್ಪುನೆ ಜದ್ದು ಮುರಣಂಜಿನ ಕೋಪ ಆತ ದಾಲ ಅಲ್ಲಿ ಕೆಪ್ತಂಡೆ ರಡ್ಡು ಬಿಡ್ತೀನಿ. ಯಾಕೆ ಜನಯ್ಯ? ಶ್ರೀ ಶ್ರೀ ಶಿವ ಶಿವ ಶಿವ. ಅಪಲ ಅಂಡನೆಲ್ಲೆಗ್ ಬುಡೆದಲ್ಲೂ ಆಕರೆ ಬಲ್ಲಿ. 250 ರೂಪಾಯಿದ ಸಿಮೆಂಟ್ ಕೊನೊಪ್ಪನ ಬಾಯ್ಡು ಇಂಚೆಂಚಿನ ಡೈಲಾಗ್ ಮಾರ. ಖಂಡನೆ ಪಂಡ ಏರ್ ಮೇಡಮ್? ಖಂಡನೆ ಪಂಡ ಆ ದೇವೇರು. ನಮ್ಮ ದೇವರಿಗೆ ಅಪಲ ಆಕರೆ ಬಲ್ಲಿ. ಬಲ್ಲಿ ಬಲ್ಲಿ. ನಮ್ಮ ಕಂಡಲೆನ್ನೆನು ದೇವೇರ್ನ ಸ್ಥಾನ ತೂವೋಡು. ಅಂಚಾದು ಆರ್ಮೂರಣಿ ಎಂಕ್ ರಡ್ಡು ಹಾಕಿಯರು. ಐತ ಮಣದಾನಿ ಯಾನರೆಗ್ ನಾಲು ಬಿಡಿಯ. ದಾದಯ್ಯ, ನಿನ್ನ ಕಂಡನೆ ದೇವರತ? ಅಂಚಂದು ಯಾನ ಹಾಕದಿನ ಅತ್ತು, ಕಂಡನೆನ ದೇವೇರ ಹಾಕದೀನಿ. ಮಂಚಿನ ಸಿಗಡೆ ದೇವೇರ ಹಾಕಿನತ್ತು ಬೇ, ದೇವೇರ್ನ ಬೊಡಿದಿ ಹಾಕಿನಿ. ಕುಡ ಕುಡ ಮನ್ಪ ಸುನಿಲ್ ಎಂಕಲೇಗ ಮಾಟ ಅನ್ಪಿ. ಮಾಟ ಅನ್ಪಿ. ಪತ್ತಿ ಕೂಡ್ಲೆ ಗಂಧ ಬಾಡುವೆ. ಗಂಧ ಬಾಡುವೆ. ನಾಳೆಮ್ಮ ಗುರುಜಿ ಸಂತೆಲೆ ಆ ಸುನಿಲ್ನ ಗಂಧದನೇ ಪ್ರಯೋಗ. ಸರಿ ಇತ್ತು. ಸರಿ ಇತ್ತು. ಇತ್ತಲಿ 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 ಇತ್ತಲಿ. ತಲಿ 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 ತಲಿ. ಅದೇನಿಕಲ್ಲ ಮರ್ಲು. ಆದ್ರೆ ಏನಂತಿ ಮನುಷ್ಯರು ಹತ್ತಿರ ಹತ್ತಿರ ಬಾ, ನಾ, ನಾ, ನಾ. ಅದೇ ಬಾಜು. ನಾಲ್ಕು ಆಟ ಜಾಲಿದ ಫ್ಯಾಮಿಲಿ. ಮೇಡಮ್, ಈರಾಕ್ಲೆ ರೂಮ್ ಕೊಡ್ಲೆ ಬಾಲ ಮಂಡೆ ಚರ್ಚೆ ಯಾನುಲ್ಲೆ ಎಂಜಿನ ಅಂಡಲ ಯಾನುಲ್ಲೆ ಮೇಡಮ್. ಇವ್ಲತ? ಯಾನುಲ್ಲೆ. ಒಂಜಿ ವೇಳೆ ಹೆಚ್ಚು ಕಮ್ಮಿ ಮಿನಿ ಯಾವಡು ನಿನ್ನ ಕಾಡು ಬತ್ತು ನೆಲಗಾಕೆ. ಹಾ ಮೇಡಮ್, ಈರ್ದಲ್ಲ ಟೆನ್ಷನ್ ಹೋಗ್ಬಿಟ್ಟು. ಸರಿಯಾ ಪಂಡ, ಎಂಕ್ ಬೊಜ್ಜಗ ಬೋರೆಂಡು ನಾ ಬೋದ್ ಬರ್ಪೆ ಬರ್ಪೆ ಬಾಜು. ಹಾವ್ ಮೇಡಮ್, ಒಂಜೆ ಬೇಕು ಬಾಚು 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 ನೆಯ್ಯಿ ನೀರ್ನ. ಓ, ಬೂಚು ಆತ? ಬೂಚುನ್ ಬಂದ ಮಗ ಇಬುಜಿ ಅಂತುಲಿ. ಮಲ್ಲೆಜಿ ಮೋಕೆಡಿಯಾ? ಮೋಟೆಡ ಈರ್ನ ಬುದರೆಂಜಿನ? ಪಂಕಜ. ಯಾನ್ನ ಮೋಟೆಡ್ ಲೆಪ್ಪೊಡ? ಲೆಪ್ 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 ಲೆಪ್. ಲೆಪ್ಪೊಡ ಪಾವರೆ. ಸರಿಯಾ ಪಂಡ, ಯಾನ್ ಬರ್ಪೆ. ಹಾವ್ ಮೇಡಮ್. ಬಾಯ್. ಬಾರೋ ನನ್ನ ಬಾಡಿಯಲ್ಲಿ. ಮೇಡಮ್ ನ ಪಾತೆರ ಕೇಂಡನ ದಾಲ ಹೆಚ್ಚು ಕಮ್ಮಿ ಅಣ್ಣ, ನೀನು ನನ್ನ ಕಾಟು ಬತ್ನೆಲ್ಲ ಹಾಕ್ಬೇರಿಗೆ. ಅಂದ ಮಾರೆ. ದಾಲ ಹೆಚ್ಚು ಕಮ್ಮಿ ಯಾರು ಉಂಡ? ಇಜ್ಜಿ ಬೋಲ್ತಾ ಪುನಿ. ಅವು ಅಂದ್ ದಾ ಆರ್ನ ಮನಸ್ಸು ಬಾರಿ ಎಡ್ಡೆಂಚಿನ ಮನಸ್ಸು. ಅಂದಪ್ಪ. ಆ ಎಡ್ಡೆ ಮನಸ್ಸಿಗೆ ಎಲ್ಲ ರಿಕ್ಷಾದಕ್ಕಲು ಮಾತ ಸೇರಿದು ಮೋಸ ಮಲ್ತೇರು ಪಂದ ಆಯರ ಬಲ್ಲಿ. ದಾ ಈ ಒಂಜಿ ವೇಳೆ ಎಡ್ಡೆಂಚಿನ ಆಯಲಕ್ಕ ಆರ್ನ ಎದುರುಡು ಇತ್ತಂದಂಡ ನಿಕ್ಕ ಮದಿಮೆ ಆಯ್ಜಿಂದಂಡಲ ಆ ರೂಮ್ ಕೊರು ಅಂಡ ಒಂಜಿ ಬನ್ಪೆ ಆಯ್ನಾತ್ ಬೇಗ ಮದಿಮೆ ಅಲ್ಲ. ಮದಿ ಮ್ಯಾಪೆ ಅಣ್ಣ, ನಾಲ್ ದಿನದ ಮಟ್ಟು ಈ ವಿಷಯ ಏರೆಗಳ ಗೊತ್ತಾಗ ನೋಡ್ತಿ, ಪೊಂಜೋಗಳ ಗೊತ್ತಾಗ ನೋಡ್ತಿ. ನಮಾರೆ ನಾಲ್ದಿಂದ ಮಟ್ಟಿಗೆ ಎಂಚಿನ ಒಲ್ಪ ಅಲ್ಪ ಬೋರ್ಡ್ ಅಲ್ಪ ಮತ್ತ ಕಟ್ಟೊಂದು ಒಂಜಿ ಪುಂಜೋಲಕನೆ ಉಪ್ಪುದಾನೆ. ಚಾಪುಜಿ ಮಾರೆ. ದಾಲಾಬ್ಜಿ ಒಂಚೂರು ದಮ್ ಕಟ್ ಮಾರೆ. ಅಲ್ಲ ಮೇಡಮ್ ನ ಪರ್ಸ್ ಕೈತಾತಯ್ಯ ಪಾಪನ್ ಪಾಡಮೆ ಸಂತೆ. ಪೂಜಾ, ಎನ್ನ ಮೊಬೈಲ್? Comedy premier comedy premier comedy premier.